35 medal. ಈ ಸೀಸನ್ ಇತ್ತ ಐನು ಪ್ರಥಮ, ರಡ್ಡು ದ್ವಿತೀಯ ಆತಂಡು. ಮಾಣಿ ಕುಟ್ಟಿನೊಟ್ಟು ಬಾರ್ದು ಅಣ್ಣ. ಎಕ್ಸ್ಪೆಕ್ಟೇಷನ್ ಇಜ್ಜನೆ ಇತ್ತು ಮೆಡ್ಲ್ ಆಪುಂಡು. ಆಂಡ ಮಾಣಿ ಕುಟ್ಟಿ ಎಂಗ್ಲ ಎಂಗ್ಲ ಬುಡ್ಜೆ ಕೈ ಬುಡ್ಜಿ. ಗುಂಡು ಬಂಡ ಎಂಕ್ಲೆ ಮಾನಿದಕ್ಲೆ ಬಾರಿ ಮೋಕೆದೇರು. ಎಂಕಲ್ನ ಮಾನಿದ ಕಲ್ನ ಬಾರಿ ಇಷ್ಟದೇರು. ದಯಬಂಡ ಎಂಕಲ್ನ ಕುಟ್ಟಿನೊಟ್ಟಿಗೆ ಕಂಬೈನ್ ಮಲ್ತ್ ಕಂಬೈನ್ ಆದ್ ಬಾರಿ ಆತ್ ಮೆಡ್ಲ್ ಮಲ್ತುಂಡು. ಆತ್ಮೀಯ ವೀಕ್ಷಕರೇ, ನಿಖಲ್ನ ಸಪೋರ್ಟ್ಗೂ ಉಡಲ್ ದಿಂಜಿನ ಸೊಲ್ಮೇಲು. ಎಂಗ್ಲ ಚಾನೆಲ್ಗೆ ಸಬ್ಸ್ಕ್ರೈಬ್ ಮಲ್ಪ್ಲೆ. ನಿಗ್ಲ ಸಬ್ಸ್ಕ್ರೈಬ್ ಮಲ್ತನ ನನಾತ ವಿಡಿಯೋ ಮಲ್ಪರೆ ಎಂಗ್ಲ ಉಮೇದ್ ಬರ್ಪುಂಡು. ವಾಯ್ಸ್ ಪುತ್ತೂರದ ಮಾತಾ ವೀಕ್ಷಕರೆಲ್ಲ ನಮಸ್ಕಾರ. ನವೈನಿ ಬಂಗಾಡಿ ಕೊಲ್ಲಿದ ಸೂರ್ಯಚಂದ್ರ ಜೋಡ್ಕರೆ ಕಂಬಳ ಕುಟ್ಟಡಲ್ಲ. ಈ ಒಂಜಿ ಕಂಬಳ ಕುಟ್ಟಡು ಬಂಗಾಡಿದ ಗುಂಡು, ಬಂಗಾಡಿದ ಆಣಮಗೆ ತಟ್ಮೂಜಿ ವರ್ಷಡ್ ಕಂಬಳ ಕೂಟಡು ನಾಯರದ ಮಲ್ಲ ವಿಭಾಗಡ್ ನಿರಂತರ ಬಹುಮಾನ ಪಡೆನಿಪ್ನ ಏರು ಬಂಗಾಡಿದ ಗುಂಡು. ಈ ಸರ್ತಿ ಮಾಣಿದ ಕುಟ್ಟಿನೊಟ್ಟುಗು ಪಾಡುದು ಗುಂಡು ಇಡಮುಟ್ಟ 7 ಮೆಟ್ಲು ಮಲ್ತುಂಡು. ಅಂಚ ನಮ್ಮ ಇನಿ ಬಂಗಾಡಿ ಬುಕ್ಕ ಮಾಣಿ ಟೀಮ್ ದಕ್ಲೊಟ್ಟುಗುಲ್ಲ. ಅಕ್ಲೆ ನಮ್ಮ ಬಂಗಾಡಿದ ಗುಂಡಿನ ಬಗ್ಗೆ ದಾದ ಪನ್ಪೆರೆ ಪಂದ್ ಈ ಒಂಜಿ ವಿಡಿಯೋ ತೂವೊಂದು ಬರ್ಕ. ಇದು ಬಂಗಾಡಿದ ಗುಂಡು ಬತ್ತದ. ಆಜಿ ವರ್ಷ ಆಂಡ್ ಬಂಗಾಡಿ. ಜೂನಿಯರ್ ಬಲ್ಲದೆಲ್ಲ ವಿಭಾಗಡ್ ಸ್ಪರ್ಧೆ ಮಂತೊಂದಿತ್ತೇವೆ. ಬೊಕ್ಕ ಸೀನಿಯರ್ ಆನಗ, ಜೂನಿಯರ್ ಕೆಲವು ಕಂಪ್ಲೇಂಟ್ ಮೆಡ್ಲ್ ಮಲ್ದಿರು. ಸೀನಿಯರ್ ಆನಗ ನೇರದ ಮಲ್ಲೆಟ್ಟು ಸುರೂತ ಬಿಳಿಯೂರು ಇವನೇ ಬೆಳುವಾಯಿ ಪೈರು ಹಿಡ್ದು ಬತ್ತನ. ಬೆಳುವಾಯಿ ಪೈರು ಹಿಡ್ದು ಬಂಗಾಡಿ ಇಂದಲ ಇತ್ತ ಜತೆ ಬಂಗಾಡಿ ಬೊಲ್ಲೆ ಅವು ಇಲ್ಲ, ಬಂಗಾಡಿ ಬೊಲ್ಲೆ ಅವು ಕನದಿಜಿ ಬೆಸ್ಟ್ ಆಗಿ. ಇಲ್ಲ, ಅಂಚಾದ ಇನಿ ಕುಟ್ಟಿಲ್ಲ ಇಲ್ಲ ಪಾರ್ದು ಗಿಡ ಉಂಟು. ಎಲ್ಲೆಡು ಪೂರ ಜತೆನ ಗಿಡ ಒಂದಿತ್ತು ಎಂಗ್ಲೆ ಇಲ್ಲದ ಇಲ್ಲದ ಬುದಾಡಿ ಕಡ್ಲ ಸೋಕ್ ಪಾರೊಂದಿತ್ತು ಸೀನಿಯರ್ ಅನಗ ಅವು. ಎಲ್ಲೆಡು ರಡು ಮುಚ್ಚಿ ಮೆಟ್ಲ ಆತಂದು ಸೊರಪಾಡಿ ಧನಂಜಯ ಗೌಡ್ರು. ಐದು ಬೊಕ್ಕ ಸೀನಿಯರ್ ಬರ್ತದೆ. ಸೀನಿಯರ್ ಬತ್ತಿನ ಕಂ ಸೀನಿಯರ್ ಅದು ಮೂಜಿ ವರ್ಷ ಆಂಡ್. ಬತ್ತಿನ ಕಂಬ್ಲಡ್ ಬ್ಯಾಂಗ್ಳೂರ್ ಮೆಟ್ಲ್ ಮಾತ್ರ ಸುರುಕು. ಬ್ಯಾಂಗ್ಳೂರ್ದ ಬ್ಯಾಂಗ್ಳೂರ್ ಕಂಬ್ಲ ಗೊತ್ತಾಯ್ತು, ನಾಯರ್ದ ಮಲ್ಲೆಡ್ ಬ್ಯಾಂಗ್ಳೂರ್ ಕಂಬ್ಲ ಫಸ್ಟ್ ಪಾಡ್ನಾನೆ ದಾಸನೊಟ್ಟು, ಬೆಳ್ಳಿಪಾಡಿ ದಾಸನೊಟ್ಟು. ಹಾ ಹಾ, ದಾಸನೊಟ್ಟು ಪಾಡ್ದು ಪಾಡ್ ಸುರು ಬ್ಯಾಂಗ್ಳೂರ್ ಕಂಬ್ಲಾಗ್ ಪಾಡ್ನಾನೆ ಸುರುತ ಮೆಡ್ಲೆ ತಿಕ್ಕುಂಡು. ಐದು ಬೊಕ್ಕ ಆ ಸೀಸನ್ ಫುಲ್ ದಾಸನೊಟ್ಟಿಗೆ ಗಿಡ, ಅರ್ಧ ಸೀಸನ್ ಮುಟ್ಟ ದಾಸನೊಟ್ಟು ಗಿಡದ. ಬೊಕ್ಕ ದಾಸನೊಟ್ಟು ರಡ್ಡು ಮೆಡ್ಲ್ ಮಾತ್ರ ಫಸ್ಟ್ಗೆ. ಬೊಕ್ಕ ಅರ್ಧ ಸೀಸನ್ ಜಪ್ಪು ಕಂಬ್ಲಡ್ದು ಬೊಕ್ಕ ಪೆರ್ಂಗಾಲ್ ಚೆನ್ನನೊಟ್ಟುಗು ಆ ಆ ಸೀಸನ್ ದ್ವಿತೀಯ ಸರಣಿ ಶ್ರೇಷ್ಠ ತಿಕ್ಕಂಡು ಗುಂಡು ಪೆರ್ಂಗಾಲ್ ಚೆನ್ನನೊಟ್ಟಿಗೆ 2023 20 23-24 season. ಐದು ಬೊಕ್ಕ next 25 24-25 ಪೆರಂಗಾಲ್ ಚೆನ್ನನೊಟ್ಟಿಗೆ ಪಾರ್ದು ಗಿಡ ಆನಿ. ಆ ಸೀಸನ್ ಸರಣಿ ಶ್ರೇಷ್ಠ ಬಹುಮಾನ ಎತ್ತನು ಗುಂಡು. ಆ season total 13 medal ಬಂತು, 18 ಮೆಡಲ್, 18 ಮೆಡಲ್ ಪೋಯ್ ಸರ್ ಸೀಸನ್ ಐತದ. ಐದು ಬೊಕ್ಕ ಈ ಸರ್ತಿ ಮಾನಿ ಕುಟ್ಟಿನೊಟ್ಟು ಪಾಡ್ದ ಇದನಾಟ 7 ಮೆಡಲ್ ಆತಂಡು. ನಾ ದೇವರ ಇಚ್ಛೆ ತೂಡು ಏತಾಪುಂಡು. ಐನು ಐನು ಪ್ರಥಮ, ರಡ್ಡು ದ್ವಿತೀಯ ಈತನಾಟ. ತುಂಬ ಬುಡೊಂದು ಗಿಡ ಅಂತ ದಾಸನೊಟ್ಟು ಇತ್ತ ಗಿಡ ಒಂದಿಲ್ಲ. ಚೆನ್ನನೊಟ್ಟು ಪಾರ್ದು ಬುಕ್ಕ ಗಿಡ ಒಂದಿಲ್ಲ. ಇತ್ತರ ಇತ್ತ ರಡ್ಡೆ ಕ್ಲಾಪ್, ರಡ್ಡೆ ರಡ್ಡೆ ಕ್ಲಾಪ್. ಮತ್ತೊಡು ಗಿಡ ಒಂದಿಲ್ಲ. ಮತ್ತೊಡು ಗಿಡ ಅಂಡ ಸ್ಪೀಡ್ ಉಂಡು. ಸಾಲ್ ಸಾಲ್ಗ್ ಜತ್ತಿ ಕರೆಕ್ಟ್ ಸಾಲ್ ತಿಕ್ಕಂಡ ಸುಲಭ ಪುರ್ದು ಕೊರ್ಪುಜಿ ಉಂದು ಕೊರ್ಪುಜಿ. ಸಾಲಡು ಚೂರು ಬಿರ್ಸೆ, ಸಾಲುಗು ಚೂರು. ರಡ್ಡು ಕರೆಕ್ಟ್ ಜತ್ತಿ ಕರೆ ತಿಕ್ಕಂಡ ಬೊಕ್ಕಲ್ಲ ಪ್ಲಸ್ ಸಬೋಡು ಪಾಪಂದಿ ಗುರ್ತಜ್ಜನ ಚೂರುದ ಉಪದ್ರ ಅಂತೆ. ಗುರ್ತೈತನ ಬೊಕ್ಕ ಜೋಕ್ಲೆಗ್ ಇಲ್ಲಾಡು ದಾಲ ಮಂತ್ ಜೋಕ್ಲೆ ಇಷ್ಟ ಇಂದಾಗಿ. ಜೋಕ್ಲು ಬಂಡ ಬಾರಿ ಇಷ್ಟ ಇಲ್ಲಾಡು. ಜೋಕ್ಲು ಬತ್ತೇರ್ನ ಜೋಕ್ಲೆ ಮೀಪಾವನು ಪತ್ತುನು ಪೂರ ಇಲ್ಲದಕ್ಲೆ. ಜೋಕ್ಲೆ ಬಿನ್ನೆರ್ ಬತ್ತೇರ್ನ ಪೂರ ಎಮ್ಮೆನೊಟ್ಟಿಗೆ ಇರ್ತಾರೆ ಜೋಕ್ಲು ಪೂರ. ಅಂಚ ಅಭಿಮಾನಿ ಬಳಗನೆ ಉಂಟು. ಇತ್ತೆ ತೂಲೆ ಊರುಡು ಅಲ್ಪ ಅಲ್ಪ ಫ್ಲೆಕ್ಸ್ ಬರ್ದಿರು. ಅಭಿಮಾನಿಲ್ಲ ಅಕ್ಲೆಗ್ ನಿಜವಾದ ವಿಶೇಷವಾದ ಎಂಕುಲು ಧನ್ಯವಾದ ಮಲ್ಪ. ದಯೆ ಪಂಡ ಅಕ್ಲೆ ಅಕ್ಲ ಒಂದೆಟ್ಟೆ ಮನಸ್ಸು ಇಚ್ಛೆಡೆ ಅಕ್ಲೆ ಬಾರ್ದನ. ಒಂಜಿ ಐನು ಫ್ಲೆಕ್ಸ್ ಬಾರ್ದಾರ ಗುಂಡುಗು ಪ್ಲಸ್. ಅಂದ್ ಇನಿ ಬಾರ್ದಿರ ಅವ್ರು ಐನ್ ಐನ್ ಟಿಕೆಟ್, ಐನ್ ಆಜಿ ಟಿಕೆಟ್ ಅಲ್ಪಾಡ್ದು ಪಾಡ್ರ ಶುರು ಮಾಡ್ತಾರೆ. ಖುಷಿ ಆಪ್ನ. ಅಕ್ಲೆಗೆಲ್ಲ ವಿಶೇಷ ಧನ್ಯವಾದ ಅಂದ್. ನಿಮ್ಮ ಬಗ್ಗೆ ಸತತ ಪಂಡೇರಾರು ಬಾರಿ ಖುಷಿ ಆಗ್ತದೆ. ಈ ಊರ್ದ ಕಂಬಳ ಮಂಚ ಬಾರಿ ಖುಷಿ ಆವೊಂದುಂಡು. ಸಾಧನೆ ಮಲ್ತೆದ್ದು ಗುಂಡು ನಿಖಿಲ ಪುದ್ದಾರನು ವಿಶ್ವದಾದ್ಯಂತ ಪರಿಚಯ ಮಲ್ತೆ ಕಂಬಳಾಭಿಮಾನಿ. ಅಂದಂದು ಬಾರಿ ಖುಷಿ ಆವೊಂದುಂಡು. ಊರ್ದಕ್ಲೆನ ಆಶೀರ್ವಾದ ಉಂಟು, ಎಂಕ್ಲೆನಲ ದೈವ ದೇವರ್ನಲ ಆಶೀರ್ವಾದ ಉಂಟು. ಅಂಚಾದ್ ಬಾರಿ ಖುಷಿ ಆವೊಂದುಂಡು. ಮಾಡಿದ ಟೈ ಅಪ್ ಮಾಡ್ತಾರೆ. ಕುಟ್ಟಿಲ ಉಂಟು. ಬಾರಿ ಖುಷಿ ಆವೊಂದುಂಡು. ಅಗುಲ್ಲ ಎಂಕ್ಲೆಗ್ ಎಡ್ಡೆ ಸಪೋರ್ಟ್ ಕೊಡ್ತೇರು. ಅಂಚ ಮಾನ್ ಟೀಮ್ ದಕುಲು ಒಂಜಿ ಇಲ್ಲಲ್ಲ ಎಂಕ್ಲೆನ ಇಲ್ಲ ಎಂಕಲ್ಲ. 2023-24 ಸೀಸನ್, 23-24 ಎಡ್ಮ ಮೆಟ್ಲು ಮಾಡ್ತಾರೆ. ಐದು 24 25 15 ಮೆಟ್ಲು. ಅದಕ್ಕೆ ಈ ಸೀಸನ್ 7 ಮೆಟ್ಲು ಅಂಡ ಇನ್ನು ಪ್ರಥಮ, ಒಂದು ರಡ್ಡು ದ್ವಿತೀಯ ಈ ಸೀಸನ್ ಅಂತ. ಟೋಟಲ್ 30 ಮೆಟ್ಲು ಅಂಡ ಇಕ್ ಅತಿ. ಹಾ, ಮಲ್ ನೇರದ ಮಲ್ಲೆಡ್ ಎಲ್ಲೇ ತಾವು ಲೆಕ್ಕ ಇಂಗ್ಲಿ ಕ್ಯಾಲ್ಕುಲೇಟ್ ಗೊತ್ತು. ಅವು ಲಿಮಿಟೆಡ್, ಒಂದು ಐನಾಜ್ ಆಜಿ ಮೆಟ್ಲು, ಐನಾಜಿ ಆಜಿ ಮೆಟ್ಲು ಅದಕ್ಕೂ ಇಲ್ಲಿ. ಅವು ಬೇತಾಕ್ಲ ಬೇತಾಕ್ಲ ಬತ್ತಾಡ ಸ್ಪಾನ್ಸರ್ ಗಿಡ ಒಂದು. ಹಾ, 35 ಮೆಟ್ಲ. ಹಾ, ಈ ಸೀಸನ್ ಬಿತ್ತ ಐನು ಪ್ರಥಮ, ರಡ್ಡು ದ್ವಿತೀಯ ಆತಂಡು. ಹಾ, ಮಾಣಿ ಕುಟ್ಟಿ ನೋಟು ಬಾರ್ದು ಅಣ್ಣ. ಎಕ್ಸ್ಪೆಕ್ಟೇಷನ್ ಇಜ್ಜಣ್ಣ ಇಕ್ಲೆ ಇತ್ತು ಮೆಟ್ಲ ಆಪುಂಡು. ಆಂಡ ಮಾಣಿ ಕುಟ್ಟಿ ಎಂಗ್ಲ ಎಂಗ್ಲ ಬುಡ್ಜೆ, ಕೈ ಬುಡ್ಜಿ ಸರ ತತತ ಮೆಟ್ಲು ಮಲ್ತೊಂದುಲ್ಲೆತ್ತೆ. ಬಾರಿ ಖುಷಿ ಆವೊಂದುಂಡು. ಮಾಣಿ ಕುಟ್ಟಿನ ಫಿನಿಶಿಂಗ್ ಪೂರ ಚೂರು ನಲ್ಲ ಇಂಪ್ರೂವ್ಮೆಂಟ್ ಆವೊಂದುಲ್ಲೆ ಅಂಚ. ಆನಿ ಟೀಮ್ ದಾಕ್ಲೆ ಬಾರಿ ಖುಷಿ ಆಪುಂಡು. ಟೀಮ್ ದ ಮ್ಯಾನೇಜ್ಮೆಂಟ್ ಪೂರ ಸಪೋರ್ಟ್ ಆತುಲ್ಲೆರ್. ಇನಿ ಇತ್ತೆ ಬಂಗಾರದ ಕಂಬ್ಳಡ್ ಎ ಬಿ ಗಿಡ ಹೊಡೆದು ಅಕ್ಲೆಲ್ಲ ಆಸೆ ಇತ್ತುಂಡು, ಎಂಕ್ಲೆಲ್ಲ ಆಸೆ ಇತ್ತುಂಡು. ಅಂಚ ಅಕ್ಲ ಸಪೋರ್ಟ್ ಎಂಕ್ಲೆ ಎರುಲ ಅದು ಕೊಡ್ತೇವೆ. ಬೀಟ್ ಬೆಳ್ಳಿಪಾಡಿ ದಾಸೆ ಎಲ್ಲ ಮರಡಿ ಮೋಡೆಲ್ಲ ನಾನು ಎರ್ಮಾಲ್ ಕಂಬ್ಳಡ್ ಮೆಟ್ಲು ಮಾಡ್ತೇನೆ. ಮರಡಿ ಮೋಡೆ, ಬೆಳ್ಳಿಪಾಡಿ ದಾಸೆ. ಮರಡಿದ ಮೋಡೆ. ಮರಡಿ ಮೋಡಿ. ಗುಂಡು ಪಂಡ ಎಂಕ್ಲೆ ಮಾನಿದಕ್ಲೆ ಬಾರಿ ಮೋಕೆ ದೇರು. ಎಂಕಲ್ನ ಮಾನಿದಕಲ್ನ ಬಾರಿ ಇಷ್ಟ ದೇರು. ದಯಪಂಡ ಎಂಕಲ್ನ ಕುಟ್ಟಿನೊಟ್ಟಿಗೆ ಕಂಬೈನ್ ಮಲ್ತ್ ಕಂಬೈನ್ ಆದ್ ಬಾರಿ ಆತ್ ಮೆಡ್ಲು ಮಲ್ತುಂಡು. ಗುಂಡು ಏಳೆನ್ಮ ಮೆಟ್ಲಾಂಡು ಗುಂಡುಗು, ಗುಂಡುಗ್ಲ ಕುಟ್ಟಿಗ್ಲ. ಬೊಕ ಗುಂಡುಗು ಸಾಲ್ ತಿಕ್ಕಂಡ ಟೆನ್ಷನ್ ಹೆಚ್ಚಿ. ಸಾಲ್ ತಿಕ್ಕಿಜಿನಲ ಪಾರುಂಡು ಗುಂಡು. ಸಾಲ್ ತಿಕ್ಕಂಡಲ ನಮಕ್ ಸಾಲ್ ತಿಕ್ಕಂಡ ಟೆನ್ಷನ್ ಹೆಚ್ಚಿ. ಬಾರಿ ಬಾರಿ ಪಾರುಂಡು ಸಾಲ್ ತೂದು. ಅಂಚ ಸಾ ಗುಂಡು ಗುಂಡು ಬಂಡ ಮಾನಿದಕ್ಲೆಗ್ಲ ಮಾನಿದಕ್ಲೆಗ್ ಬಾರಿ ಮೋಕೆ. ಬೊಕ ಯಾನಿನಿ ಗುಂಡುನ ಊರು ಬಂಗಾಡಿ. ಇನಿ ಯಾನ್ ಪಪ್ಪಾಡ ಅಮ್ಮಡ ಗಲಾಟೆ ಮಲ್ತ್ ಬೈದಿನಿ ಇಲ್ಲಲ್. ಎಂಕ್ ಇನಿ ಬಂಗಾಡಿ ಪೋಡೆ, ಎಲ್ಲ ಎಲ್ಲ ಸ್ಕೂಲ್ ಉಂಡು, ಗುಂಡುನ ಊರಿನಿ ಅಂಚಾದ್ ಬೈದಿನಿ ಯಾನ್. ಬೊಕ ಉದಯಣ್ಣೆ ಎಲ್ಲೇರು ನಮ್ಮ ಬಂಗಾಡಿದ. ಬೊಕ ಚಂದ್ರಣ್ಣೆ ಅಕಲ್ಲ ಅಕಲ್ನಂತ ಬಾರಿ ಮೋಕೆ. ಸಪೋರ್ಟ್ ಬರುತ್ತೆ ನಿಕ್ಲ ಬೊಕ ಬಂಗಾಡಿದ. ಬಾರಿ ಸೊಗು ಸಪೋರ್ಟ್. ಬೊಕ ಉಮೇಶ್ ಅಣ್ಣೆ, ಉಮೇಶ್ ಅಣ್ಣೆಂಜಿ ಆರು ಟೀಮ್ ಕರ್ನಾ. ಲಾಸ್ಟ್ ಟೈಮ್ ಗುಂಡುಲ ಪೆರಂಗಾಲ್ಡ್ ಇತ್ತನು, ಆರ್ಲ ಪೆರಂಗಾಲ್ಡ್ ಇತ್ತೇರು. ಅಪಗ ಚೂರು ಎಂಕ್ಲೆಗ್ ಎದುರಿ ಇರುತ್ತೆ ಇತ್ತೇರು. ಆಂಡ ಅಕ್ಲೆಗ್ ಮೆಟ್ಲ ಒಂದಿತ್ತುಂಡು. ಆಂಡ ಈ ಸತಿ ಎಂಕ್ಲೆಗ್ ಎಂಕ್ಲೆ ಬತ್ತೇರು, ಎಂಕ್ಲೆಗ್ಲ ಬಾರಿ ಮೆಟ್ಲಾಂಡ್. ಗುಂಡು ಬಾರಿ ಸೊಕು ಪಾರೊಂದುಂಡು, ಕುಟ್ಟಿಲ ಪಾರೊಂದುಂಡು. ರಡ್ಡ್ ಕಂಬುಲ ಒಂಜಿ ಕುಟ್ಟಿನ ಚೂರು ಮಿಸ್ಟೇಕ್ ಪೋಂಡು. ಐಟ್ ಬೊಕ ಇತ್ತೆ ಇತ್ತೆ ಮುರಾಣಿದ ಕಂಬುಲ ಎಂಕುಲು first first prize ಬರ್ತದೆ ಎಂಕ್ಲೆಗ್. ಬೊಕ ಮೈನ್ ದಾದ ಪಂಡ ಸುರುಕ್ ಮರತಿನ್ ದಾದ ಪಂಡ ಎಂಕ್ಲೆ ಪನಿ ಎಂಕ್ ಪನಿಯರೆ ಟೀಮ್ ಸಪೋರ್ಟ್ ಬೋಡಾಯಿನಿ. ಬಂಗಾಡಿದ ಟೀಮ್ ದಕುಲ್ಲ ಬಾರಿ ಸೋಕು ಸಪೋರ್ಟ್ ಮಲ್ಪೇರು. ನಮ್ಮ ರೋಹಿತ್ ಅಣ್ಣೆ ಉಲ್ಲೆರ್, ಈ ಕಡೆ ಪಾತೇರಿಯರು. ಬೊಕ ಜಯಂತ್ ಅಣ್ಣೆ ಎಂದುಲ್ಲೆರ್ ಆರ್. ಬೊಕ ಕಟ್ಟಪ್ಪೆ ಆರ್ ಬಂಗಾಡಿದಾರ್, ಆಂಡ ಬರ್ಪಿನಿ ಮಾಣಿ ಟೀಮ್ ತೋಟಿಗೆ, ಎಂಕಲ ಎಂಕಲ ಟೀಮ್ ತೋಟಿಗೆ. Last time, last year ಬರುವಂತೇರು ಆರ್. ಬೊಕ್ಕ ನಮ್ಮ ಸಾಯಿಬೇರ್ ಉಲ್ಲೆರ್. ಸಾಯಿಬೇರ್ ಅಂತೂ ಎಂಕಲ ಸಾಯಿಬೇರೆಗ್ಲ ಬಾರಿ. ಎಂಕ್ ಎಂಕ್ ಸಾಯಿಬೇರೆಗ್, ಉದಯ್ ಅಣ್ಣಗ್ ಬಂಗಾಡಿ ಬಂಗಾಡಿ ದಕ್ಕಲು ಫುಲ್ ಸಪೋರ್ಟ್ ಎಂಕ್ಲೆಗ್, ಎಂಕುಲು ಫುಲ್ ಸಪೋರ್ಟ್ ಬಂಗಾಡಿ ದಕ್ಲೆಗ್. ಉದಯಣ್ಣಲೆ ಉದಯಣ್ಣಲೆ ಒಂಜಿ ಎಡ್ಡೆ ಫ್ರೆಂಡ್ಸ್. ಬೊಕ ಉದಯಣ್ಣೆ ಆತು ಮಲ್ಲಾಂಡಲೆ ಎಂಕ್ ಪ್ರಾಯಡ್. ಆರೊಂಜಿ ಪಾತೆರ್ನ ಕುಶಾಲ್ ಮಾತ ಎನ್ನ ಒಂಜಿ ಎಡ್ಡೆ ಫ್ರೆಂಡ್. ಎನ್ನ ಎನ್ನ ಪ್ರಾಯದನೆ ಫ್ರೆಂಡ್ ಲೆಕ್ಕ ಪಾತೆರುವೆರ್. ಬೊಕ್ಕ ಆರ್ ರೋಹಿತ್ ಅಣ್ಣೆ, ಬೊಕ್ಕ ಸಾಯಿಬೇರ್ ಸಾಯಿಬೇರ್ ಯಾನ್ ಉದಯಣ್ಣೆ ಬಂಡ ಬಾರಿ ಎಂಕಲ್ನ ಫ್ರೆಂಡ್ಶಿಪ್. ಎಂಕ್ಲೆ ಬಾರಿ ಖುಷಿ ಆಪುಂಡು ಕಂಬುಲ ಬತ್ತುದು.